ಸ್ಪೆಷಲ್ ಕಜಿಪ್ ಮಲ್ದೆ ಅಂದೆ ಬನ್ನಿ ಕಜಿಪ ನಿನಗಾಗಿ ಓಡೋಡಿ ತಂದೆ ಟೇಕ್ ನಾನೇ ಹೊಸ ತಂಗಿಯಾ ಸೀರೆ ಕೊರಿಯರ್ ಆರ್ಡ್ರ ಪ್ಯಾಂಟ್ ಹಂಗೆ ಹೊಸತ್ತ ಅನ್ನದ ರಿಯಲಿ ಯಾನು ಈತ್ನೇಟ ಈರಣ ಎತ್ತು ವರ್ಷದಿಂದ ಉಲ್ಲ ಯಾನು ಒಂದು ಹಂಗೆ ಇತ್ತು ಪಿನಿ ಫಸ್ಟ್ ಟೈಮ್ ಹಾಂ ಪ್ಯಾಂಟ್ಲ ತೂತಿಜಾನ ಹಂಗೆಲ್ಲ ತೂತಿಜೀರ್ನ ನಾನು ಅದೇ ಪ್ಯಾಂಟ್ ಅಂಡ್ಲ ಬೇತೈತೆ ಮ್ಯಾಚ್ ಮಲ್ತು ಪಾಡರು ಬಟ್ ಅಂಗಿ ಫಸ್ಟ್ ಟೈಮ್ ಅದ ಪಾಡ್ನು ಓಕೆನಾ ಪ್ಯಾಂಟ್ ಅಂಡ್ಲೇನಾ ನಮ್ಮ ಪ್ಯಾಂಟ್ ಅಬ್ಸರ್ವ್ ಮಲ್ಪುಜ ಅಂಗಿ ಮಾತ್ರ ಟಾಪ್ ಮಾತ್ರ ಅಬ್ಸರ್ವ್ ಮಲ್ಪ ಪ್ಯಾಂಟ್ ಒಯ್ಕು ಮ್ಯಾಚ್ ಮಲ್ತು ಪಾಡುವ ನಮ್ಮ ಏನು ಇವ ಮಂಡೆ ಕೊರಡು ಮಾರ್ಯಾರೆ ಮಕ್ಕ ಫುಲ್ ಬಿಸಿ ಇಲ್ಲೇರು ಬಿಸಿ ಆರ್ಡ್ರಿಗೆ ಸೊ ಸುಮಾರು ಜನ ನಮಗೆ ಸಪೋರ್ಟ್ ಮಲ್ತಂದುಲ್ಲಾರು ಪ್ಲೀಸ್ ಅಹಿನಾತ್ ಇಂಚೇನೆ ಸಪೋರ್ಟ್ ಮಲ್ಪಲೆ ಸೊ ನೀಕ್ಲೆಗ್ ಸೀರೆ ಬೋಡಿತ್ತಂಡ ತೀರ್ಥ ಮಲ್ಪನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ பேமெண்ட் பண்ணிருக்கேன் சாரி செலக்ட் பண்ணி அனுப்பிச்சிருக்கிறேன் டிஸ்பேட்ச் பண்ணுறீங்களே ஓகே ಎಂಕ್ಲ ತಮಿಳ್ ಕಲ್ಪೋಡು ಬಟ್ ಎಂಕ್ ಪೋಡ್ಗೆ ಆಪಣ ತಮಿಳ್ ಎಂಕ್ ಒಂಜಿ ಬಾತಿರ್ನ ಬೊಕೊಂಜಿ ಕನೆಕ್ಟ್ ಆಪಣ ಅಂಚದ್ ಬಟ್ ಕಲ್ಪೋಲಿ ఒక కల్పు మనసు మల్పోడు ಕೆಲವರು ಕಲ್ಪಾರೆ ಕೊರಿಯರ್ ಸರ್ವಿಸ್ ಬೇತು ಆಪ್ಷನ್ ಉಂಟಾ ಐ ಡೋಂಟ್ ನೋ ಓಕೆ ಯಾನ ಬೊಕದಿಕ್ವೆ ಓಕೆ ಗಂಟೆ ಆಯ್ತು 7:30 ಕಾಲ್ ಕಮ್ಮಿ ಎನ್ಮ 9 ಸೊ ಯಾನಿತ್ತೆ ವ್ಲಾಗ್ ಕಂಟಿನ್ಯೂ ಆಗ್ತಂದಿಲ್ಲ ಎಂಕುಲ್ ದೂರ ಬಿದ್ದಾರ್ತೀನಿ ಮಂಡ ಒಂಜಿ ಮೆಹಂದಿ ಉಂಡು ಸೊ ಹಸ್ಬೆಂಡ್ ಎಲ್ಲ ಬೈದಿಜ್ಜೇರು ಅರೆಗೋಸ್ಕರ ಮೀಟಿಂಗ್ ಎನ್ ಮಂಟೆಗ್ ಪೂರ ರೆಡಿ ಆದ ಉಂತೊಡು ಅಂತೇರು ಅಂಚಾದು ಎಂಕುಲ್ ರೆಡಿ ಆತ ಸೊ ಹಸ್ಬೆಂಡ್ ಡ್ರೆಸ್ ಪೂರ ಇಸ್ತಿರಿ ಪಾಡ್ದ ಸೊ ಮೆಹಂದಿ ಊಲ್ ಪಂಡ ಕೈಯರ್ಲಾಡು ಸೊ ಮೇರ್ನ ಬಾಡಿಗೆ ಬರೋ ಪೋನ್ ಬರೋದು ಬೇರೆ ಹೆಚ್ಚಿನ ಬಾಡಿಗೆ ಮೇರೆ ಕೊರ್ಪೇರು ಅಂಚಾದು ಇನ್ವೈಟ್ ಮಲ್ದೇರು ಬೊಕ್ಕ ಇಂಚೆನೆ ಪಂಡ ಗುರ್ತ ಸೊ ಅಂಚಾದು ಇನ್ವೈಟ್ ಮಲ್ದೇರು ಎಂಕಲ್ನ ರಿಕ್ಷಾಡಿನಿ ಪಾಲ್ವಾಡಿ ಒಂದುಲ್ಲೇರು ಅಮಿತಕ್ಕ ಸೊ ಅಮಿತಕ್ಕನಾಗಲು ಎಂಕುಲ್ ಬರೋ ಒಟ್ಟಿಗೆ ಪೋಪಿನಿ ಎನ್ನ ಹಸ್ಬೆಂಡ್ನ ರಿಕ್ಷಾಡು ಅಂಚಾಕ್ಲಿಗೆ 8:30 ದುಂಬು ಎಂಕುಲ್ ಬರ್ಪ ಬಂತ ಪಿದಾಡ್ ದುಂತುಲ್ ಏನು ಬಂತ ಸೊ ಯಾನ್ ಪಿದಾಡ್ದೆ ಸಿಂಪಲ್ ಅದು ಬಿದಾಡ್ದೆ ಸೊ ಒಂದು ಇಯರಿಂಗ್ಸ್ ತೀತೆ ಓಕೆ ತೂಕ ಅಲ್ಪ ವ್ಲಾಗ್ ಶೇರ್ ಮಲ್ಪರೆ ಆಂಡ ಮಲ್ಪ ಬ್ಯೂಟಿಫುಲ್ ಆಯ್ನ ಮೆಹಂದಿ ವೈಬ್ಸ್ DJ ಸೌಂಡ್ಸ್ ಆಡು ಲೈಟಿಂಗ್ಸ್ ಆಡು ಡೆಕೋರೇಷನ್ ಆಡು ಬ್ಯೂಟಿಫುಲ್ ಆದಿತ್ತಡು ಸೊ ಅಂಚನೆ ಸ್ಟೇಜ್ಡ್ ಗೇಮ್ಸ್ ಮಲ್ಪುನಾಡು ಅತ್ತು ಜೋಕ್ಲ ಡ್ಯಾನ್ಸ್ ಆಡು ಮಲ್ಲಕ್ಲ ಡ್ಯಾನ್ಸ್ ಆಡು ಸ್ಟಾರ್ಟರ್ಸ್ ಮುಜಿ 4 ಬಗೆ ಕಾಕ್ಟೈಲ್ ಮಾಕ್ಟೈಲ್ ಬೊಕ್ಕ ಓಪನ್ ಬಾರ್ ಪೂರ ಇತ್ತಂಡು ಸುಬ್ಬಲಕ್ಷ್ಮಿಗೆ ಪರಿವಳು CTV ಮಾತುಗೌಡ್ರಿಗೆ ಪರಿವಳು ಓಕೆ ಕೋಡಿರ್ತಿ ಬ್ಲಾಗನ್ನು ಕಂಟಿನ್ಯೂ ಮಾಡ್ತಿಲ್ಲ ಸೊ ಇಲ್ಲದಡೆ ಹೋಗಲ್ಲ ಏದು ಬೇಲೆ ಆಗ್ತಾನೆ ಬಟ್ ಏನು ಶೇರ್ ಮಾಡ್ತೀವಿ ಕೂಪರ್ಪ ಇನ್ನು ಸುಮಾರು ಜನ ಬೇಲೆ ಕುಲ್ಲೇರ ಸೆಂಟ್ರಿಂದ ಬೈದೇರು ಏನು ಮಾಡ್ಕೊಂಡಿಲ್ಲ ರವಿ ಹಾಂ ಕಿಚನ್ದೆಲ್ಲ ನೀರ್ದ ಟ್ಯಾಂಕ್ ಇಡತ್ತೆ ಮಿತ್ತ ಮಲ್ಕೊಂಡ್ರೆ ಬಟ್ ಏನು ಪೂರ ಆಯ್ಬೇಕು ಶೇರ್ ಮಾಡ್ತದೆ ಸಾರನೆ ಪೂರ ಕಂಪ್ಲೀಟ್ ಆಯ್ಬೇಕು 1 ವೀಕ್ ಸಾರನೆ
ಇಲ್ಲದಾಡೆ ಪುರ ಪೋದು ಆ್ಯಕ್ಚುಲಿ ಅಲ್ಪ ಪುರ ತೂದು ಮೀನ್ದಾಡೆ ಪೋಕ ನೆನೀನಿ ಬಟ್ ಮೀನು ಇಜ್ಜಿಗೆ ಬೈದಿಜಿಗೆ ಮಾರ್ಕೆಟ್ಲ ಬೈದಿಜಿ ಬೊಕ್ಕ ಅಲ್ಪ ಏರ ಕುಲು ಇರತ್ತೆ ಕುಲ ಇಜ್ಜಿಗೆ ಸೊ ಸೀದ ಪಿರ ನಿಂದಾಗ ಬತ್ತ ಗಾನ ಗೊಂಜಿ ರಡ್ಡಿ ಸಮೋಸಗೆ ತಂದು ಬತ್ತ ಚಾದೀತೆ ನನ್ನತ್ತೆ ಮೀಟಿಂಗ್ ಉಂಟು ಇಂಗ್ಲ ಮಂಡಳಿದ ಸೊ ಏಕ ಪಿದಾಡೋಡು ಅವು 5 ಗಂಟೆಗೆ ಮೀಟಿಂಗ್ ಅಂಚನ ನಾ ಬೆಂದದ್ದು ಇದು ಮೀರು ಪಿದಾಡೋಡು ನಿಕ್ಲೆಗೆ ಏನು ಪಾಂಡೆ ಇಂಗ್ಲಿಗೆ ಸ್ಪೆಷಲ್ ಕಜಿಪ್ ಮಲ್ದೆ ಅಂದೆ ಬನ್ನಿ ಕಜಿಪಾಡೆ ಸೊ ಇಮಿತ ನಮಕ್ ಕಜಿಪು ದಾದ ಬಣ್ಣ ತೌತೆ ಬದನೆ ನುಗ್ಗೆ ಟೊಮೆಟೊ ಸೊ ಇನ್ನಿತ ಒಂದು ಇಂಗ್ಲ ಸ್ಪೆಷಲ್ ಕಜಿಪು ಆ್ಯಕ್ಚುಲಿ ತರಕಾರಿ ಮಾಡ್ಕೊಳ್ಳಾಗ ಏಪಲ ವೆಜ್ ಇಂಗ್ಲಿಗೆ ಸ್ಪೆಷಲ್ ಆದಿಪ್ಪುಂಡು ದಾಪಣ್ಣ ವೆಜ್ ಅಂತ ಕಮ್ಮಿ ತಿಂತೀನಿ ಅದು ಎಂಚಾದು ಮಧ್ಯಾಹ್ನ ಬಡವದ ಪುಡ್ತುಗೋ ತರಕಾರಿಲಾಪುಂಡು ಊಲಾಪುಂಡು ಬಟ್ ಬೈಯಾಗ ತದಾಂಡಲ ಬೋಡಾಪುಂಡು ಬಟ್ ಯಾನೇ ಮೀನ್ಗೆ ತೊಂಡ ಮೀನು ಫ್ರೈ ಮಲ್ಪುಗಂದೇನೆ ಬಟ್ ಇಜ್ಜಿಗೆ ಮೀನು ಸೊ ಅಂಚೆ ಇಂತಲ್ಲ ತಿತ್ತಿ ಕಣ್ಣಾರೆ ಪರದು ತಿತ್ತಿಯವೇ ಮೊನ್ನೆ ಫ್ರೈ ಮಾಡ್ಕೊಂಡು ಕೋಡೆಯನ್ನು ಫ್ರೈ ಮಾಡ್ಕೊಂಡು ಬ್ಲಾಗ್ಸ್ ಪಾಡ್ದೆ ಬಟ್ ಇನ್ನಿ ಆಮ್ಲೆಟ್ ಮಾಡ್ಕೊಂಡು ತಿತ್ತಿ ಫ್ರೈ ಕೂಡ ತಿಂತದೆ ಆಮ್ಲೆಟ್ ಬಾ ಹಚ್ಚಿದ ಪೋಪು ಮಾರದ ಆತನ ಬೇಜಾರುಂಡು ಕಾರಣ ಇಜ್ಜಿ ಕಾರಣ ಗೊತ್ತುಜ್ಜಿ ದಾದನ್ನು ಗೊತ್ತುಜ್ಜಿ ಬೇಜಾರುಂಡು ಮನಸ್ಸು ಕಾರಣ ನಂದೇ ಗೊತ್ತುಜ್ಜಿ ಓಕೆ ನಾನು ಬೊಕ್ಕದಿಕ್ವೆ ಸೊ ಓಕೆ ಮೀಟಿಂಗ್ ಬುರಾದ ಇತ್ತೆ ಬತ್ತಿನ ಹತ್ರ ಸೊ ಬನ್ನಾಗ ತೆತ್ತಿಗಂತ ಮೇರ್ ಆಮ್ಲೆಟ್ ಮಲ್ಪ ಬಂಡೇರು ಎಂಕ ಅವು ಟೊಮೆಟೊ ಪೂರ ಪರಂದು ಕಂತೆ ಸೊ ಎಂಕ ಆಸಂಡ್ ತೆತ್ತಿ ಫ್ರೈ ಮಲ್ಪು ಗಾಪಂದು ಹಂಚಾದು ತೆತ್ತಿ ಫ್ರೈ ಮಲ್ಪೋಡು ದೀಲ ಬನ್ನಾಗ ಒಂಜಿ ಮುಲ್ಪ ಒಂಜಿ ಆಕ್ಸಿಡೆಂಟ್ ಆಂಡ್ ಒಂಜಿ ಟೆಂಪು ಏನ ಐಟೇನ ಕನಕಿತ್ತನಯೇ ಹತ್ತು ಬಲ್ ಕರ್ಬ ಪೂರ ಇತ್ತಿನ ಒಂಜಿ ಟೆಂಪು ಒಂಜಿ ಕಾರ್ ಓ ಕಾರ್ ಅವು ವ್ಯಾಗ್ನರ್ ಕಾರ್ ಸೊ ಮೇ ಪಾಪ ತುಲೆ ಐ ಟೆಂಪುದ ಈ ಡ್ರೈವರ್ ಪಾಪ ಹಿಂದಿದೆ ಈ ಪೊಂಜು ಅಕ್ಲೆ ಪಾಶುಲ್ಲೇರು ಈ ಆಂಜವು ಇಂಚ ಬರೋದುಂಡು ತಿರ್ತಿಡೆ ಪಾಪ ರೋಡ್ ಹುಡ್ಲ ತಿರ್ತಿತ್ತು ನಾಂಜವು ಈ ಪೊಂಜು ಉಂಡತ್ತೆ ಇಂಚ ಪೋದು ಐತ ಬ್ಯಾಕ್ ಸೈಡ್ಗೆ ಹಾಕಂಡು ಈ ಪೊಂಜು ಎದುರು ಆ್ಯಕ್ಚುಲಿ ಇಂಕ್ಲು ಐನು ಎದುರು ಕಣ್ಣಾರೆ ತೂತ ಈ ಪೊಂಜು ಎದುರು ಗಾಡಿಂತ ಅದು ಮೊಲ್ಲ ಜೊಂತೊಳಕ ಬತ್ತದು ಪಲ್ ಹಿಂದಿಡಿ ಕ್ಯಾಕರವೇಗ ಬಯ್ಯ ಏನಲ್ಲ ಪಡ ಜೋರು ಬೊಪ್ಪೆ ಮಾಡ್ತಿ ಬಾತಿರ್ನು ಆಯ್ತು ಎಂಕ್ಲಿಗೆ ಪಾಪ ತೂತಿ ಆಂಜೋಗು ಭಾಷೆ ಬರ್ಬುಜಿ ಡ್ರೈವರ್ಗೆ ಹಿಂದಿ ಬಾತಿರ್ನು ಬೈ ಹಿಂದಿ ಬಾತಿರ್ನು ಸೊ ಸತ್ಯದ ಪರ ಇತ್ತನ ಎಂಕುಲು ಆ ಪೊಂಜೋಗುಲ ಸಪೋರ್ಟ್ ಮಲ್ದುವ ಬಟ್ ಈ ಪೊಂಜು ಈ ಆಯ್ಗೆ ಎದುರು ಬಾತಿರ್ನು ಪಂಡ ಮಲ್ಲ ರ್ಯಾಶ್ ಅದು ಬಾತಿರೊಂದುಂಡು ಆಯ್ಕೆ ಯಾನ್ ಬಂಡೆ ಮೇಡಮ್ ಈರ್ನೇ ರಾಂಗ್ ಸೊ ರಾಂಗ್ ಬೈದಿನೇ ರಾಂಗ್ ನೀಕು ಪಿರೌಡು ಏನಲ್ಲ ಮಂತಿಪ್ಪಾಡು ಪಂಡ ಮೇ ಓವರ್ಟೇಕ್ ಕೊಡ್ಚೆ ಪಂದು ಏನಲ್ಲ ಮಂತಿಪ್ಪಾಡು ಏನ ಇರುವ ನಿಮಿಷದ ಪಿರೌಡ ಏನೋ ಕೊಂಚ ఎక్కడి నుంచి పిరౌడే బరోదుల్లా ఎంకులు సైడ్ కొచ్చి చూడు అయితే బిచ్చట్లా ఇగో కొంచెం ఒర్రమైన ఎదురు పాడు పోపేందు ఈ కొంచెం ఉన్న నెట్ బట్ అంచ ఇన్సిడెంట్ ఆడు ఈ కొంచెం పనిపిని 20 నిమిషాలు దించయ్యా నాయన పిరౌడే బరోదుల్లే ಅಂಚ ಆ ರೀಸನ್ ಕೊರ್ನು ಐ ಕ್ಯಾನ್ ಮಾಡಿ ನಿಕ್ಲ 20 ನಿಮಿಷದ ಪಿರೌದ ಎಂಚಿನಲ್ಲ ಇಪ್ಪಡು ಮೂಲು ಆಯ್ನಿ ಆ ಗಾಡಿದಾರನ ಸರಿ ಈರೆ ತಪ್ಪು ಪಂಡ ನನ್ನ ಹಸ್ಬೆಂಡ್ ಬೊಕ್ಕೊಂಜಿ 2 ಜನ ತೂತಿನಾಕ್ಲು ಇಲ್ಲೇರು ಸೊ ಆ ಕೊಂಚ ಚಪ್ಪೆ ಡ್ರೈವಿಂಗ್ ಗೊತ್ತಾ ಒಂದೆ ರೋಡು ಬರ್ರೆ ಬಲ್ಲಿ ಒಂಜಿ ಬೊಕ್ಕ ದಾನೆ ತಮಸರ ಡ್ರೈವಿಂಗ್ ಹಮಸರ ದಾನೆ ಅಂಚ ಒಂಜಿ ರೀಸನ್ ಅಮಸರ ಒಂಜಿ ರೀಸನ್ ಬೊಕ್ಕಣತಿ ಆ ಪುಂಜುನ ತಪ್ಪಿತ್ತದು ಬೇತಕ್ಲ ಮಿತ್ತು ಬ್ಲೈಮ್ ಎಂಕುಲು ಮಿನಿಜ್ಜಿನ ಪಾಪ ಬಯ್ಯನ ಗತಿದಾದ ದೇವರಿಗೆ ಗೊತ್ತು ಪಾಪ ಹೆಂಗ್ ಬೇಜಾರಂಟು ಭಾಷೆಲ ಬರ್ಬೋದು ಒಂಜಿ ವೇಟ್ ಅಂಚ ಏಪಲ ನಮ್ಮ ಸತ್ಯದ ಪರಂದೋಡು ತಪ್ಪಿತ್ತಂಡ ಆ ಬೈಯಾಗ್ಲ ಎಂಗುಲ್ ಇರ್ತವ ಬಟ್ ಆಯ್ನದ ಹಾಲು ತಪ್ಪಿಜಿ ಪಾಪ ಸೊ ಆಯ್ತು ಸೀದಾ ಪೋದಿತ್ತೆ ಈಯ ಪುಂಜು ಬತ್ತದ ತಾಗೈನಿ ಅಂಚ ದಾದಲ್ಲ ಪ್ರಾಣಾಪಾಯಾತಿ ಜವೆ ಒಂಜಿ ಬೊಕ್ಕ ಪೊಂಜು ಚಪ್ಪೆ ಪೋಡು ಗೊತ್ತುಜಿ ನಾನು ಅಲ್ಪಲ ಉಂತದ್ದು ನಾನು ಅಲ್ಪ ಎಲ್ಲ ತೂತಿಜರತ್ತ ಏನ ಮಲ್ಪುಂಡ ಅದ ಮಲ್ಪೇರಂಚಲ ಪಾಪ ಬೈ ಅದ ಆಡು ತೂನೆ ಆಂಡಲ ಪಾಪ ಅತ್ತ ನಮ್ಮ ಮುಲ್ಪ ಸರಿ ಮಲ್ತು ಕಡಪುಡಿ ಆಂಡಲ ಎಂದ್ರು ಸುಬಟ್ಲಿ ಕಾನ್ ಮೀ ಪೋರ್ಚಾ
ಓಕೆ ಸೊ ಇನ್ನೊಂಜಿ ಬಾರಿ ಖುಷಿ ಆಂಡೆ ಎಂಗ್ಲೆಗ್ ಪಂಡ ಸತ್ಯದ ಪರ ಉಂತಿ ಎಂಕು ಲೈಕ್ ಎನ್ನ ಕಡೆ ಬುರ್ಚಿ ಬುರ್ಚಿ ಪಾತೆರ್ನ ಬುರ್ಚಿದ್ ದಾಯಗ್ ನಮ್ಮ ಬುಡೋಡು ಪಾಪ ಆಯ್ ಬಯ್ಯಗ್ ಇಜ್ಜಿಂದ ಆ ಬಯ್ಯನೊಂಜಿ ಕೊಲೆನೆ ಪಾತೆರ್ನ ಬುರ್ಚಿ ಮಣ್ಣತ್ತು ಆರ್ನ ಒಂಚೂರು ಬಿ ಪಿ ಲೋ ಆಡು ಬುಕ್ಕ ಪಾತೆರ್ಗೆ ಒಂಚು ಮೇಲ್ಗೆ ಆಗೋದು ಬರೋದುಂಡು ಸತ್ಯ ಎಂಗುಲು ಇಜ್ಜಿನ ಪಾಪ ಎಂಗಿ ಏತ್ ಬೇಜಾರಾಣಿ ಗೊತ್ತು ನಾ ಬಯ್ಯ ಮನೆ ಪೂಜೆ ಆ ಪೊಸಿಷನ್ ಮಾತೆಲ್ಲ ರಾಶಿ ಹಾಕ್ತಾರೆ ನಮ್ಮ ಒಂಚೂರು ಟೈಮ್ ಗೆತ್ತು ಟೈಮ್ ಗೆ ತೊಂದು ಬುಕ್ಕ ಸರಿ ಹಾಕು ಅವು ನಾವು ಬನ್ನಿ ಬುಕ್ಕ ಏನು ಆಡ್ತಾನಲ್ಲ ಪೂಜೆ ಅಂದ್ ಕೊಂಚ ಚಪ್ಪೆ ಎಲ್ಲ ಕೊಂದಿ ಪೋಡು ಪಂಡ ಎಂಗುಲು 2-3 ಜನ ಮುಂತುದು ಆರೆಗ್ ಬಯ್ಯಗ್ ಸಪೋರ್ಟ್ ಮಾಡ್ತೆ ಎಂಗುಲು ಅಂಚಾದ್ ಪಂಡ ತಪ್ಪಿತ್ತನೆ ಎಂಗುಲು ಆ ಪೊಂಜೋಗ್ಲ ಸಪೋರ್ಟ್ ಮಾಡ್ತು ಅದೇ ಈ ಅಂಜನ ತಪ್ಪಿತ್ತದ ಎಂಗುಲು ಪೊಂಜೋಗೆ ಸಪೋರ್ಟ್ ಮಾಡ್ವಾ ಗಾಡಿ ಮೊಗಲ್ ನಂಬರ್ ದಾಡಾರ್ದಿ ಅಂದ್ರೆ ಫುಲ್ ಜಗಳ ತಿರ್ತು ಆಡೇ పోయిన ఆడేకిలా పొంజో ఆగదు ಇಪ್ಪಡು ಸೊ ಯಾನ್ ಬಂದಿನಿ ಡ್ರೈವಿಂಗ್ ಸೇಫ್ ಮಲ್ಪಲೆ ಅಮ್ಮ ಸರ್ ಹೆಜ್ಜಿ ಇಲ್ಲಲು ಎಲ್ಲ ಕತ್ತು ದಿಪ್ಪೇರು ಅಂಚ ಯಾನ್ ಮೆರೆಗ್ಲ ಏಪಲ ಬಂಪೆ ಅಮ್ಮಕ್ ಒಂಜಿ ಪೂಜೆಗೆ ಲೇಟ್ ಆಂಡ್ಲ ಮಲ್ಲೇಜ್ ಪಿಕ್ಚರ್ಗೆ ಲೇಟ್ ಆಂಡ್ಲ ಮಲ್ಲೇಜ್ ಮೆಲಾನೆ ಬೋಡು ಏಪಲ ಓವರ್ಟೇಕ್ ಮಲ್ಪುನಾಡು ಎಂಕ್ ಗಾಡಿ ಕುಲು ನನ್ನ ಗಮೈ ಜುಮ್ಮ ಬಾಬು ಎನ್ನ ದೃಷ್ಟಿ ಎಂಜಾಯ್ ಮಲ್ಪುನತ್ತು ಕೆಲವರಿಗೆ ಗೊತ್ತುಂಡೆ ಕೆಲವರು ಬಂದ್ಬೇಕು ಸೀನಿಯರ್ ಇರ್ತದೆ ಎಂಜಾಯ್ ಮಲ್ಪಲಿ ಪುಲು ಪೋಪಿನಣ್ಣ ಬಾರಿ ಖುಷಿ ಎಂಕಂಚತ್ತು ಎನ್ನ ಕಣ್ಣು ರೋಡುಡು ಎದುರ್ದ ಗಾಡಿ ಡೆಪ್ಪುಡು ಎದುಡಿ ಪ್ರತಿ ನಿಮಿಷ ಗೋರ ಬಂಪೆ ಪ್ರತಿ ನಿಮಿಷ ಗೋರ ಅವು ಎನ್ನ ಇತ್ತಿನ ಎನ್ನಟ್ಟಿಗೂ ಬತ್ತಿನಾಗೆ ಗೊತ್ತಿಪ್ಪು ಪ್ರತಿ ನಿಮಿಷ ಎನ್ನ ಕಾಡಿ ನೆಟ್ಟೆ ಅಂಚಿದ ಗಾಡಿ ಮೇರ್ ಡ್ರೈವಿಂಗ್ ಸರಿ ಮಲ್ತೊಂದುಲ್ಲೇರ ಅಂಚಿದ ಗಾಡಿ ಏತ ಸ್ಪೀಡ್ ಬತ್ತೆ ಏತ್ ಗ್ಯಾಪ್ ಉಳ್ಳೆ ಅವೇ ಎನ್ನ ಕಣ್ಣು ಅಂಚ ಪೋಡಿಗೆ ಅಪ್ಪು ಪಂಡ ಇತ್ತ ನಮ್ಮ ಇನ್ಸಿಡೆಂಟ್ ಬರ ತೋಂದುಲ್ಲತ್ತೆ ಅಂಚದ ನಮ್ಮ ಸಾರಿ ಇತ್ತನಲ್ಲ ಬೊಕ್ಕುರಿ ಎದುರು ತಗೊಂಡು ಸಾರಿ ಪೋಡೆ ಇತ್ತೆ ತುಲಿ ಆಯ್ ಸಾರಿ ಇಲ್ಲಿ ತಿರೋದೆಲ್ಲ ತಪ್ಪಾಣ್ ಅಂಚದ ಓಕೆ ಈ ಬ್ಲಾಗ್ ನಾನು ಏನು ಬಂದೊಂದಿಲ್ಲ ಏನಿತ್ತ ಬ್ಲಾಗ್ ಇಷ್ಟ ಲೈಕ್ ಕೊರ್ಲಿ ಶೇರ್ ಮಲ್ಲೆ ತೃಪ್ತಿ ಉಂಡು ಒರಿಯಾಗ ನ್ಯಾಯ ಕೊರಿಯ ಬಂದು ಸೊ ಈ ಬ್ಲಾಗ್ ಏನು ಬಂತದಿಲ್ಲ ಬಾಯ್.